ಸ್ವಾಮಿ ಅಪ್ಪೆ ಅನಾದಿ ಕಾಲದ ಕಟ್ಟು ನಮ್ಮ ಪೂರ್ವಕಾಲದ ಪದ್ಧತಿ ಜಾಗ ಜಾಗದ ಧರ್ಮ ಸೀಮೆ ದೇವರಿಗೆ ತರತಗ್ಗಾದ ಗ್ರಾಮ ದೇವರೇನೋ ತುಂಬೋದಿತ್ತು ಕುಲ ಕುಟುಂಬ ಆರಾಧನೆ ಕರ್ತೊಂಬೋಯ್ತು ಮಣ್ಣೊಡಿ ಮೇರೆ ಒಂದು ಬೈದಿನ ನಾಗದೇವರನ್ನ ಅನುಗ್ರಹವನ್ನು ಪತ್ತೊಂದು ಕುಲ ಕುಟುಂಬ ಧರ್ಮ ಚಾವಟಿ ಮೇರೆ ಒಂಬತ್ತಿನ ಸರ್ವಶಕ್ತಿರೇನೋ ತುಂಬೋದಿದೆ ಪಿಲಿ ಚಾಮುಂಡಿಗೆ ತರತಗ್ಗಾದ ಪ್ರಾರ್ಥನೆ. ತೆನ್ಕಾಯಿ ರಾಜ್ಯದ ಕಟ್ಟನಂಕ ಬಡಕಾಯಿ ರಾಜ್ಯದ ಹುಟ್ಟು ನಾಲ್ಗಂಗೆದ ತನ್ಮಧ್ಯಾಸ್ಥಾನೋಡು ದೈವರಾಜ್ಯದ ಧರ್ಮ ಭೂತ ಪಾಂಡ್ಯಾಲನ ನಿರ್ಧಾರ ಮಲ್ಪವನು ಮನ್ನಾ ಮೂರ್ತ ಪಾಡವನ್ನು ಗಜಕಂಬ ಪಾಡನು ಏರವನು ಚಪ್ಪರದೊಂಪ ವೈಪವನ್ನು ಕೊಡಿ ಚಪ್ಪಡವನು ಬಾಲ್ಬಂಡಾರ ಕೂಟವನು ಮತ್ತಾರನ ಏರವನು ಸ್ವಸ್ತಿಗೆ ವೈಪವನು ಮಾ ಮಲ್ಪವನು ಶುದ್ಧ ಮುದ್ರಿಕೆ ಏರವನು ಬಲಿ ಕಟ್ಟವನು ಬಲ್ಲೋಲಿ ಲಪ್ಪನು ಪಡಿಯರಿ ಕೊರ್ಪವನು ಎನ್ನ ಮೀಪವನು ನೀರು ಲೆಪ್ಪವನು ಬೀರ ಕಟ್ಟವನು ಕೋಲ ಗೋಪವನು ಗಗ್ಗರ ಮಾನವ ಜನ್ಮ ಎಂಕಲೆಗ ಬಾಲ್ಯ ಯೌವನ ಮುಪ್ಪು ಬನ್ಪುತ್ತನ ಯಾವ ರೀತಿಯ ಅವೇ ಪ್ರಕಾರ ಮಾಯಾ ಬನ್ಪುನ ಅಂಚಿತನಿಗಲೆಗ ಶಾಂತ ಘೋರ ಬರ್ಬರ ಅಂತ ಮೂಜೆ ಅವತಾರ ಒರ್ವರುಡು ಅಹಂಕಾರದ ಬಲಿ ಗಗ್ಗಾರದ ಚಿಡ ಕಣ್ಣ ಸಣ್ಣ ಕೈತ ಭಾಷೆಡೆ ರಾಜ್ಯೋಗುಲ ಕುಟುಂಬಗುಲ ತಾನುಲ್ಲ ಬಂತ ಬಲು ಭಾಷೆಯನ್ನು ಕೊರೋಣ ಇರುವಾರುಡು ಅಗ್ನಿಮಂಡಾಲಗ ಎತ್ತೊಂಡರು ಎಡಬಲ ಸಾವಿರ ಗಂಡಗನಕುಲೆಗೆ ಒಂಜು ಪೊಂಡು ಸದುತ್ತಾರ ಪನ್ಪ ಒಂದು ಚಾವಡಿದ ಬಾಮೋಗ ಮತ್ತೊಂದು ಗುರು ಹಿರಿಯರನ್ನ ಧರ್ಮದಂಚಿತುವರೇ ಚಾವಡಿಗೆ ಪೂಪಣುಂಡಾರೆ ಅವು ತಪ್ಪುನಂಚಿತ್ತಿನ ಕಾಲ ಅಗ್ನಿಯಾರ ಕಟ್ಟಂಡರೆ ಜಾಗ ಜಾಗದ ಸ್ಥಾನಮಾನ ಘನತೆಗೋರನ್ನು ಸಲ್ಲೈಕ ಮಂತದ್ದು ಅಗ್ನಿಡ ಪುಟಿನಂಚಿತ್ತಿನ ಕಲೆ ಅಗ್ನಿನ ಪಾವನ ಮಲ್ಪಾವಂಡಾರೆ ಮುತ್ತಾರೋಡು ಅನಿ ಕುಟುದು ಐತ ಸಿರಿ ಕುಟುದು ಸಿಂಗಾರ ಅಂಗಂಗೋಗಿ ಆಭರಣನು ಧಾರಣೆ ಮಲ್ಪೊಂದು ರುಂಡದ ಮಿತ್ತು ರುಂಡೋನಿಯರೊಂದು ಮಪ್ಪ ಮುಮ್ಮಾಯನದೊಂದಿಗೆ ಹಸ್ತಕೊರೊಂದು ಧರ್ಮ ಪರಿಶೋಧನೆಗೆ ಜಗತ್ತು ಜೈದಿನಂಚಿತ್ತಿನಾಯ ಅಪ್ಪ್ಯಾಬಿಲ್ ಚಾಮುಂಡಿ ಕುಲಾ ಉಂದೇ ನಿನ್ನ ವಿಶ್ವರೂಪ ಘೋರ ರೂಪ ಬಂಪುನಂಚಿತ್ತನ ಈ ಪುರ್ತದಗಲಿಗಡೆ ಸೀಮೆದೇವರನ್ನ ಪಾದನ ಪತ್ತೊಲ್ಲ ಗ್ರಾಮದೇವರನ್ನ ಬಳಬಳಿಗೆನ ಪತ್ತೊಲ್ಲ ನಿನ್ನ ಮೂಲ ಸ್ಥಾನದ ರಾಪುನ್ ಪತ್ತೊಲ್ಲ ಮಣ್ಣದ ಪಂತೋನ್ ಪತ್ತೊಲ್ಲ ಕುಟುಂಬದ ಭಕ್ತಿ ದಂಚಿತುಲ ಸಂಸಾರದ ಆರಾಧನೆ ದಂಚಿತುಲ ರಾಜ್ಯದ ಮದಿಪುಗು ಕೆಬಿಗೊರ್ಲ ಕುಟುಂಬದ ಭಕ್ತಿನ ಹಾಳು ಮಲ್ಪಂದ ಮಲಿನದಾಂತಿನ ಮದಿಪುಗು ದೈವದೆಂಗಂದ ಮರಣದಾಂತಿನ ಶಕ್ತಿ ಗಾಳಿ ಆಕಾರದ ಮಹಾತ್ಮ ನಿನ್ನ ಪ್ರಕಾರ ಮನೆ ಮಂಚ ಬುಟ್ಲ ಎಂಕಲ್ಲೆ ಕತ್ತಿ ಅಪ್ಪೆ ಬತ್ತಿ ಮಾನವ.